S, ನಮ್ಮ ಪುತ್ತೂರುದ ಕಂಬಳಗ್ ನಮ್ಮ big boss star, ನಮ್ಮ ತುಳುನಾಡದ ಸ್ಟಾರ್ ರಕ್ಷಿತಾ ಶೆಟ್ಟಿ ವೈದ್ಯರು. ಬಾರಿ ಮಲ್ಲ ಕ್ರೌಡ್ ತೂಂಡಲ ಆತೆ ಒಂಜಿ ಉಲ್ಲಾಸಡ್ ನಮ್ಮ ಮಾತಾಡಲ ಪಾತೇರಿಯರ್. ನಮ್ಮ ಒಟ್ಟುಡು ರಕ್ಷಿತಾ ಶೆಟ್ಟಿ ಉಲ್ಲೇರು, ಬಲೆ ಆರೇನ್ ಪಾತೇರ್ಪಗ. ರಕ್ಷಿತಾ ಶೆಟ್ಟಿ, ಇರೆಗ್ ನಮ್ಮ ಪುತ್ತೂರುಗು ಮೋಕಿದ ಸ್ವಾಗತ. ನಮಸ್ಕಾರ. ಮಸ್ತ್ ಖುಷಿ ಆಂಡ್ ಎಂಕ್. ಅನ್ಎಕ್ಸ್ಪೆಕ್ಟೆಡ್ಲಿ ಈತ್ ಕ್ರೌಡ್ ತೂದು, ಈತ್ ಜನಕುಲ್ನ ಪ್ರೀತಿ ತೂದು ಮಸ್ತ್ ಖುಷಿ ಆಂಡ್. ಈರ್ ಪುತ್ತೂರುಗ್ ನೆಕ್ದುಂಬು ಬೈದಾರೆ? ಇಚ್ಚಿ, ಯಾನ್ ಫಸ್ಟ್ ಟೈಮ್ ಬರ್ಪಿನಿ. ಕೇಂದಿತ್ತಾರೆ ಪುತ್ತೂರ್ದ ಬಗೆಟ್? ಪುತ್ತೂರುಗೆ ಯಾನ್ ಕೇಂದಿಲಕ ಉಂಡು ಪುತ್ತೂರು ಪಂದು. ಓಕೆ, ಎಂಚಾಂಡ್, ಎಂಚ ಫೀಲ್ ಅಂಡ್? ದಾಯೆ ಪಂಡ ಎಂಕಲ್ನ ಈತ್ ವರ್ಷದ ಕಂಬಳಡ್ ನಮ್ಮ ತೂಯಿನಂಚ ಏತ್ ಮಲ್ಲ ಸ್ಟಾರ್ ಬತ್ತಂಡಲ ಈತ್ ಮಲ್ಲ ಕ್ರೌಡ್ ಎಂಕಲ್ ತೂತುಜ. ಬಟ್ ರಕ್ಷಿತಾ ಶೆಟ್ಟಿನ್ ತೂವೋಡು ಪಂದ್ ಎಲ್ಲಿಯ ಬಾಲೆರ್ದಿಂಚ ಏಜಾಯಿನಕ್ಲೆರ್ದಿಂಚ ಪೊಂಜೆನಕಲ್ಲ ಜಾಸ್ತಿ ಇತ್ತೇರು. ಎಂಚ ಫೀಲ್ ಆಂಡಿರೆ ಪುತ್ತೂರು ತೂನಾಗ? ಫೀಲ್ ಎಂಕ್ ಮಸ್ತ್ ಖುಷಿ ಆಂಡ್. ಮಾತಗುಲ್ ಇಂಚ ಪಂಡ ಎಂಕ್ ಪಂತೇರತ್ತೆ, ಎಂಕ್ ಮನೆಯ ಮಗಳು ಪಂದ್ ಎಂಕ್ ಟೈಟಲ್ ಕೊಡ್ತೇರು. ಸೊ ಇಲ್ಲದ ಮಗಳು ಬನ್ನಗ ಎಂಚ ಅಮ್ಮ ಪಪ್ಪ ಜೋಕುಲ್ ಪೂರ ಬರ್ಪೇರು, ಇಲ್ಲದ ಮಗಳು ಬತ್ತೋಳ್ ಪಂದ್. ಸೊ ಅಂಚ ಮಾತಗುಲ್ ಬತ್ತೇರು ಎಂಕ್ ತೂವಾರೆಗ್. ಓಕೆ, ಈರ್ ಪಂಡರ್ ಎಂಕೊಂಚಿ ಕೆಲವು ಕಂಡೀಷನ್ಸ್ ಉಂಡು, ಅಂಚ ಅದೇ ಮಲ್ಲ ಇಂಟರ್ವ್ಯೂಸ್ ಕೊರ್ರೆ ಆಪುಜಿ. ನಾಂಡಲ ಎಂಕಲ್ಡ ಮೋಕೆಡ್ ಈರ್ ಪಾತೇರಿಯರ್. ಬೊಕ್ಕೊಂಚಿ ವಿಷಯ ನಮಕ್ ಏನೋಡು ಪಂಡ, ಕಂಬಳ ಪನ್ಪಿನೇ ನೀರೊಂಜಿ ಇರ್ನನೇ ಒಂಜಿ ಸ್ಟೈಲ್ಡ್ ನಮ್ಮ ಬಿಗ್ ಬಾಸ್ ಇಡ್ಲ ಮಲ್ಲ ಒಂಜಿ ಪುಗಾರ್ತೆ ಕನ್ಪುನ ಲೆಕ್ಕ ಪಾತೆರ್ದರು. ಮಾತೆರೆಗ್ಲ ಊರ್ದ ಪರ ಊರ್ದಕ್ಲೆಗ್ ಮಾತೆರೆಗ್ಲ ಕಂಬಳ ತೂವೋಡು ಪನ್ಪುನಂಚಿನ ಆಸೆಂಡ್ ಪುಟ್ಟುದು. ನಮ್ಮ ಮಂಡ್ಯ ಸಕಲೇಶ್ಪುರದ ಜನಕಲು ರಕ್ಷಿತ ಪಂತೇರ್ ಬಂದು ಪುತ್ತೂರ್ದ ಕಂಬಳ ತೂಯರ ಬೈದೇರು. ಅಂದೋಡು ಅಂದು. ರಕ್ಷಿತ ತೂವೋಡು ಖುಷಿ ಕಂಬಳ. ಆಂಡು ಅಂದು, ಮಸ್ತ್ ಖುಷಿ ಆಂಡು. ಇಂಚೆನೆ ಕಂಬುಲ ಮಿತ್ ಪ್ರೀತಿ ಉಪ್ಪ ಪಂಡ ಉಪ್ಪುಂಡೆ ಉಪ್ಪುಂಡು. ಬೊಕ ನಮಕ್ ನಮ್ಮ ಊರ್ದಗ್ಲಿಗ್ ಇಂಚ ಗೊತ್ತುಂಡತೆ, ಪಿದೈದಗ್ಲಿಗ್ಲ ಪೂರ ಗೊತ್ತಾಡು. ಪಂಡ ಅಂಚ ನಮ ಒಂದು ಮಲ್ತೊಂದು ಪೋಯಿ. ಪಂಡ ಪಿದೈ ಏರೇರುಲ್ಲೇರತೆ, ಅಗುಲ ನಮ್ಮ ಪಂಡ ತುವರ ಬರಡ್ ಪಂದ್, ಪಂಡ ನಮ್ಮ ಎಂಚ ಕಂಬುಲ ಪೂರ ಆಪುಂಡು ಪಂದ್. ಸೊ ಆಯ್ನಾತ್ ನಮ್ಮ ತೊಚ್ಪಾಗ ನಮ್ಮ ಅರ್ಥ ಆಂಡೆ. ಓಕೆ, ನಮ್ಮ ತುಳುನಾಡದ ಪೊಣ್ಣನ ಮನಸ್ಸು ಎಂಚಿನ ಪನ್ಪಿನೆ ನಮ್ಮ ಒಂಜಿ ಮಲ್ಲ big screen reality show ತೂಯದ. ಪಂಡ ಒಂಜಿ ಕಡೆಟ್ ಕಂಬಳದ ಬಗೆಟ್ ಪಾತೇರಿಯರು, ಕುಡೊಂಜಿ ಕಡೆಟ್ ಮಾತೆರ್ಲ ಅಕ್ಕಲ್ನ ವಿಷ್ಕಿಯಲ್ಲೇ ಪನ್ನಾಗ ಇರ್ ಒಂಜಿ ಸ್ವಾರ್ಥಲ ಇಜ್ಜಂದೆ ಒಂಜಿ ಮೀನ್ದ ಮೀನುಗಾರರ್ನ ಒಂಜಿ ಕತೆ ವ್ಯತೆನ್ ಕೇಂಡರು. ಬೊಕ್ಕೊಂಜಿ ಕಂಬಳದ ಬಗೆಟ್ ಪಂಡರು, ಪಿಲಿವೇಶನ್ ಪಂಡರು. ದಯಗಿರ್ ಒಂಜಿ ಸರ್ತಿಲ ಫೀಲ್ ಆಯ್ಚ ಇರ್ನ ಬಗೆಟ್ ಇರಿಗ್ ದಾಲಕ್ಕೆ ನೋಡು ಪಂದು? ಇಜ್ಜಿ. ದಾಯಪನ್ನಗ ಇಚ್ ಪಂಡ ಉಂದು ಯಾನ್ ಎಂಕಿಂದ ಇಂಚ ಕೇನೊಂದಿತ್ತೀನಿ ಪನ್ನಗ ಅಂದಿನ ಕ್ವೆಶನ್ ಉಂಡು, ಬಟ್ ಐಕ್ ಆನ್ಸರ್ ಇಜ್ಜಿ. ಅತ್ತ, ಇರ್ನ ಮನಸ್ಸುಡು ಇರ್ನ wish, own wish ದಾಯಗಿರ್ ಕೆಂಜರ್? ಇರೆಗ್ ಉಂದು ಪೂರ ಥಿಂಕಿಂಗ್ ಎಂಚ ಬತ್ತುಂಡು ಪಂದ್? ಒಂದು ಪೂರ ಪಂಡ ಓನ್ ವಿಶ್ ಪಂಡ ಒಂದು ನಮ್ಮನೆ ವಿಶ್ ಅತ್ತೆ. ದಯಕ್ ಪಂಡ ಇರ್ನೊಟ್ಟು ತಿನ್ನಕಲ್ ಬೇತೆಕಲ್ ಪೂರ ಅಕಲ್ ನಕಲ್ನ ವಿಷಸ್ ತಿನ್ಪುನ ಕೇಂಡೇರು, ಬೇತೆಕ್ಲನ್ ಕೆ ಇಲ್ಲದಕ್ಕಲ್ ಎನ್ನ ಇಲ್ಲದಕ್ಕಲ್ ಬರೋಡು ಪಂಡೇರು. ಬಟ್ ಈ ರವೆನ್ ಒವೆಲ್ಲ ದಿವಂದೆ ಸೆಲ್ಫಿಶ್ ಆವಂದ ಈರೊಂಜಿ ಈತ ಒಂಜಿ ನಮ್ಮ ತುಳುನಾಡದ ಪರವಾದ ಕೇಂಡರತೆ. ಪಿಲಿವೇಶ ಬತ್ತುಂಡಲ್ಪ. ಅಂದ್. ಏತ್ ಖುಷಿ ಆಂಡಿ? ಮಸ್ತ್ ಖುಷಿ ಆಂಡ್ ಎಂಕ್, ಮಸ್ತ್ ಖುಷಿ ಆಂಡ್. ಮಸ್ತ್ ಖುಷಿ ಆಂಡ್. ಓಕೆ, ಇಂಚ ಎನ್ನದಿತ್ತಾರೆ ಆ್ಯಕ್ಚುಲಿ ಎಂಕುಲ್ ತೂವೊಂದಿತ್ತ ರಕ್ಷಿತಾ ಓಲಾಂಡ್ಲ ಕಾಡುಡ ಅತ್ತಂಡ ಒಂಜಿ ಬೀಚ್ ಸೈಡ್ಡ ತಿರ್ಗೊಂದಿತ್ತಿನ ಒಂಜಿ ಪೊಣ್ಣನ ಎಂಕುಲ್ ಬ್ಲಾಗ್ಡ್ ತೂವೊಂದಿತ್ತ. ಇನಿ ತೂನಗ ರಕ್ಷಿತಾ ಶೆಟ್ಟಿ ಬರ್ಪೇರಂದು ಪಂಡ ಕ್ರೌಡ್ ತೂವೊಂದುಲ್ಲ. ಈತ್ ಚೇಂಜಸ್ ಇರು ಎನ್ನದಿತ್ತಾರೆ ಪಂಡಲ? ಇಜ್ಜಿ, ಯಾನ್ ಏಪಲ ಎಂದಿತ್ತು ಜಿ ಪಂಡ ಈತೊಂಜಿ ಪ್ರೀತಿ, ಈತೊಂಜಿ ಸಪೋರ್ಟ್ ಎಂಕ್ ತಿಕ್ಕಂಡು. Thank you, thank you so much. ಪಂಡ ಅವು ಏತ್ಲ ಯಾನಿತ್ತೆ thank you ಪಂಡ ಅವು ಕಮ್ಮಿಯೇ. ಆ್ಯಂಡ್ ಮನಸ್ಸುಡು thank you. Okay, last ಹೆಂಗೆ ಗೊತ್ತುಂಡು, ಇರೆಗ್ಡ ಮಸ್ತ್ ಪಾತೆರ್ಪಾರ ಆಪು ಜಾಂಡಲ ಒಂಜಿ ಕ್ವಶನ್ ಯಾನ್ ಇರೆಕೆ ನೋಡು. ಇರ್ ಬನ್ನಗ ಈತ್ ಮುರಣೀಡ್ದಿಂಚ ಕಂಟಿನ್ಯೂಸ್ ಬಿಸಿ ಉಲ್ಲರ್, ಬಿಸಿ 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 ತೋಜೊಂದುಂಡು. ಬಟ್ ಎಂಕೆಲ್ಲ ಒಂಜಿ ಸ್ಟೇಜ್ ಎಂಟ್ರಿ ಆನಗ ಯಾನ್ ಇರೇನ್ ತೂಯ, ಇರ್ ಎಂಚ ಓ ಒಂಜಿ ಜೋಶುಡ್ ಇತ್ತರ. ಇರ್ದು ಪಿದೈ ಬನ್ನಗಲ ಇರೇನ್ ಕ್ರೌಡ್ ಪಿದೈ ಬರ್ರೆಗಲ ಬುಡ್ತುಜಿ. ಆಂಡಲ ಅಡ ಪಿದೈ ಬನ್ನ ಮುಟ್ಟಲ ಇರ್ದು ಬೊಕ್ಕ ಅಕಲ್ ನೊಟ್ಟಿಗೆ ಸೆಲ್ಫಿ ಕೊರಿಯರ್, ಅಕಲ್ ನೊಟ್ಟು ಪಾತೆರಿಯರು. ಆ ಟೈಮ್ ಇಡ್ಲ ಇರ್ನ ಒಂಜಿ ಆ ಜೋಶ್ ಅಂಚನೆ ಇತ್ತುಂಡು. ಸುದೀಪ್ ಸರ್ಲ ಪನೊಂದಿತ್ತೇರು, ರಕ್ಷಿತಾ ಕಾಂಡೆ ಒಂಜಿ ಸಾಂಗ್ ಪ್ಲೇ ಆನಾಗ ಇರ್ನ ಒಂಜಿ ಜೋಶ್ ತುಂಡ ಬಯ್ಯ ಮುಟ್ಟಲ ಅವೇ ಜೋಶ್ ಉಪ್ಪುಂಡು. ಎಂಚ ಕ್ಯಾರಿ ಮಲ್ಪುವರು ಒಂದೇನೆ? ಎಂಚ ಕ್ಯಾರಿ ಮಲ್ಪುನ್ ಪನ್ನಗ ಅವು ಏನ ಹುಟ್ಟುಗುಣ. ಓಕೆ, ದುಂಬುಲ ಅಂಚನೆ ಆತ ಜೋಶ್ ಇರೆ. ಪಂಡ ಎಂಕ್ ಪಂಡ ಇಂಚ ಜನಕುಲ್ ಪೂರ ಇಂಚ ಉಪ್ಪೊಡು, ಎಂಚೋ ಆವೊಂದು ಉಪ್ಪೊಡು. ಅಂಚ ತುಯಾನ್ ಆನೆ ಉಪ್ಪುವೆ. ಫುಲ್ ಎನರ್ಜಿ ಬರ್ಪುಂಡಿರೆ. ಹಾ, ಅಂದ್. ಓಕೆ, ಇರ್ ಮಲ್ಲ ಸ್ಪೋರ್ಟ್ಸ್ ಇಡ್ಲ ಮಲ್ಲ ಪುಗರ್ತಿನ ಕಂತಿನ ಅರ್ಧ ಪಂಡ ಮಸ್ತ್ ಮೆಡಲ್ಸ್ ಇರ್ನ ಎಂಕುಲು ವ್ಲಾಗ್ಸ್ ಇಡ್ ತೂದಿತ್ತ. ಇರ್ನ ಮಲ್ಲ ಕನ ಇತ್ತುಂಡ ಇಟ್ಟು ದುಂಪು ಹೋಡು ಪಂದ್. ಅಂದ್, ಎಂಕ್ ಅಲ್ಪ ಒಂಜಿ ಇಂಚ ಜಾಸ್ತಿ ಎಂಕ್ ಎದುರು ಪೋರೆ ಆಯ್ಜಿ ಪನ್ನಗ. ಬಟ್ ಎಂಕ್ ಮುಲ್ಪ ಉಂದೊಂಜಿ ವೇದಿಕೆ ತಿಕ್ಕಂಡು. ನೆಟ್ ಎಂಕ್ ಸ್ಪೋರ್ಟ್ಸ್ ಆಡು, ಎಂಕ್ ಪಾತೆರೆಲ್ಲ ಇಷ್ಟನೇ. ಸೊ ಪಾತೆರೆಲ್ಲ ತಿಕ್ಕಂಡು, ಸ್ಪೋರ್ಟ್ಸ್ಲ ತಿಕ್ಕಂಡು. ಬೊಕ ಎಂಕ್ ಇಂಚ ಇಂಚ ಒಂಜಿ ಲಾಯರ್ ಇಂಚ Argument. Argument ಎಲ್ಲ ಎಂಕ್ ಮಸ್ತ್ ಇಷ್ಟ. ಎಂಕ್ ಆರ್ಗ್ಯುಮೆಂಟ್ ಮಸ್ತ್ ಇಷ್ಟ. ಅಂಚ ತು ಅವಲ ತಿಕ್ಕಂಡು ಎಂಕ್ ಪೂರ ತಿಕ್ಕಂಡು ಎಂಕ್ ಬಿಗ್ ಬಾಸ್ ದಾಯೆ ಇರ್ನ ವ್ಲಾಗ್ ತೂನಗ ಎಂಕ್ಲೆಗ್ ಫೀಲ್ ಆವೊಂದಿತ್ತು ಶ್ಯಾಮೇರ್ ಓಲಾ ಪೋತ್ವೇರು ಸ್ಪೋರ್ಟ್ಸ್ ಶೂಟ್ ಪಂದ್ ಆಂಡ ಐಡ್ದು ಮಲ್ಲ ಪಬ್ಲಿಸಿಟಿ ಇರೆಗ್ ತಿಕ್ಕಂಡು ಆತ ಫೇಮ್ ತಿಕ್ಕಂಡು ಇರೆಗ್. ಅಂದ್. ಓಕೆ, ದೇವೇರ್ ಮಾತಾಲ ಮನ್ಪುನ ಎಡ್ಡೆಗ್ ಅನ್ಪ. ಅಂದ್ they ಅಂದ್. ಓಕೆ ಓಕೆ, ಇರ್ನ ಪಿರೌಡ್ ಮಸ್ತ್ ಜನ ಇರೆಗ್ ಸಪೋರ್ಟ್ ಮಂತಿನಕುಲು ಉಲ್ಲೆರ್, ಮಸ್ತ್ ಜನ ಓಟ್ ಮಂತಿನಕುಲು. ಇರೆಗ್ ಇತ್ತೆ ಎಂಕುಲು ಬನ್ನಗನೆ ಕೇನೆ ಅಲ್ಪ ಎಂಕುಲು ಬಿಗ್ ಬಾಸೇ ತೂವೊಂದಿಜ್ಜಂಡು, ರಕ್ಷಿತ ಉಲ್ಲೇರ್ ಪಂದ್ ಎಂಕುಲು ತೂವೊಂದಿತ್ತ. ಎಂಕುಲು ಇದ ಮುಟ ಬಿಗ್ ಬಾಸ್ ಓಟ್ ಮನ್ಪುನ್ ಪಂಡ ಇಂಚಂದ ಎಂಕ್ಲೆ ಗೊತ್ತುಜಿ. ಬಟ್ ಎಂಕುಲು ರಕ್ಷಿತಾಗ್ ಓಟ್ ಮಲ್ದ. ಎಲ್ಲಿಯ ಬಾಲಡೆ ಅನ್ ಪಾತೆರ್ಪನಗ ಪಂಡೇರ ಮೂಜಿ ನಾಲ್ ಮೊಬೈಲ್ ಡ್ಯಾನ್ ಓಟ್ ಮಂತೊಂದಿತ್ತೆ. ಅಂದ್ ಯಾನ್ ತುಯ್ಯ ಐತೆ, ಬಟ್ ಜಾಸ್ತಿ ಜನಕ್ಲೇಡ ಅಲ್ಪ ಇಂಕ ಪಾತೆರ್ರೆ ಆಯ್ಜಿ. ಜಸ್ಟ್ ಎಂಕುಲು ಒಂಜಿ 5 ನಿಮಿಷ ಇತ್ತಿನ ತೀಯೆ, 5 ನಿಮಿಷ ಇತ್ತೀನಿ ಎಂಕುಲು ಅಲ್ಪ ಮಿತ್ತು. ಪಂಡ ಬೊರ್ಚಿ ಇತ್ತೆ ಬೊಕ ಅದೇ ಕಿಂಜ ಕಿಂಜ ಜೋಕುಲ್ಲ ಪೂರ ಇತ್ತ, ಪೂರ ಪ್ರಾಬ್ಲಮ್, ಆ ರಶ್ಗಂದು ಪ್ರಾಬ್ಲಮ್ ಬೊರ್ಚಿ ಪಂದು ರಪ ರಪ ಎಂಕುಲು ಬತ್ತೀನಿ. ಸಾರಿ, ನೆಕ್ಸ್ಟ್ ಟೈಮ್ ಯಾನ್ ಬತ್ತಡ ಮಿನಿ ಗ್ಯಾರಂಟಿ ಮಸ್ತ್ ಟೈಮ್ ಯಾನ್ ಸ್ಪೆಂಡ್ ಮಲ್ಪುವೆ. ಇತ್ತೆ ಯಾನ್ ಏತ್ ಏಪ ಬತ್ತೆ ಏಪ ಪೋಯಿನ್ ಪಂದೆ ಎಂಕು ಗೊತ್ತಾಯ್ಜಿ. ರಪ್ಪ ಪೋಯೆ ಆಲ್ಪೊಡ್ದು ಯಾನ್ ಪಿದ ಪೀರ ಬತ್ತೆ. ಆತೆಟ್ಟೆ ಎಂಕ್ ಪಂಡ ಎಂಕ್ ಸತ್ಯ ಎಂಕ್ ಆತ್ ಅಲ್ಪೊಡ್ದು ಬನ್ನಗ ಎಂಕ್ ಬೇಜಾರಾಂಡು ಪಂಡ. ಮಾತೆರ್ಲ ಕಾತೊಂದಿತ್ತು. ಅಂದ್ ಆರ್ಜಿ ಆರ್ ಪನೊಂದುಲ್ಲೇರ್ 6 ಗಂಟೆ ದಿಂಚಿ ಇತ್ತುಂಡು, ಲೇಟ್ಲ ಆಂಡ್. ಸಾರಿ. Okay, next time ಯಾನ್ ಬತ್ತೆಡ ಮಸ್ತ್ ಟೈಮ್ ಕೊರ್ಪೆ, ನಮ್ಮ ಮಸ್ತ್ ಪಾತೆರ್ಗ. ಓಕೆ, ಹಾಂ. ನಮ್ಮ ಇಲ್ಲದ ಬಾಲೆ ರಕ್ಷಿತ ತುಳುನಾಡ್ದ ಪೊಣ್ಣು, ನಮ್ಮ ತುಳುನಾಡ್ದಕ್ಲೆಗ್ ಮಾತಿರ್ಲ ಇರೇನು ಎಂಕ್ಲ ಇಲ್ಲದ ಬಾಲೆ ಎಂದು ಸ್ವೀಕಾರ ಮಲ್ತದೇರು, ಇಲ್ಲದ ಮಗಲಾದೀರ್ ತುಳುನಾಡ್ದ ಜನಕ್ಲೆಗ್ ದಾದ ಪನ್ಪೆರ್? ಯಾನ್ ಅವೇ ಎಂಕ್ ಯಾನ್ ದಾದಂದ ಅವು ಪಂಡಡಲ ಅವು ಕಮ್ಮಿ ಏಯೆ. ಸೊ ಯಾನ್ ದಾಲ ಪನ್ಪುಜಿ, ಅಗ್ಲಿಗ್ ಗೊತ್ತುಂಡೆ ನಮ್ಮ ಮನಸ್ಸುಡು ಮನಸ್ಸು ಟು ಮನಸ್ connection. Thank you so much. ದುಂಬುದ project ದಾದೆ ಪೆತ್ತಗೆ ತೋನ್ವರೆ? ಇತ್ತೆ ಸದ್ಯೋ ಗ್ಯಾನ್ ಅವು ಚೂರು ಸೈಡ್ ಹಿಡ್ದೀತೆ. ಇತ್ತೆ ಸದ್ಯೋ ಗ್ಯಾನ್ ಇತ್ತೆ. ಇರೇನ್ ತೂವಂಡ್ರೆ ನೀರೇಗಿತ್ತೆ. ಅಂದ್. ಓಕೆ, ಪಪ್ಪ ಅಮ್ಮಗೆ ಏತ್ ಪ್ರೌಡ್? ಅಲ್ಲೇ ಕುಲೊಂದಿರತ್ತೆ ಕೇನ್ಲಿಗೆ ಏತ್ ಪ್ರೌಡ್. ಅರೆ ಕೇನೋಡೆ ಅಂದ ಪಂಡ ಬಿಗ್ ಬಾಸ್ ಇಡ್ಲ ಪಾತೆರ್ದ. ಅಗುಲ್ ಚೂರು ಪಾತೆರ್ನು ಚೂರು ಇಂಟ್ರೋವರ್ಟ್ ಅಗುಲು. ಓಕೆ, ಇರು. ಯಾನ್ ಎಕ್ಸ್ಟ್ರೋವರ್ಟ್ ಅತ್ತು, ಯಾನು ಆಂಬಿವರ್ಟ್. ಓಕೆ, ಇರ್ನ ದೊಡ್ಡದಾದ ಪಂಡಿರಿ? ದೊಡ್ಡ ಬಂಡೇರು ಆ ಬತ್ತಾನಾ. ನನ್ನ ಎನ್ನ ತರೆ ತಿಂಡ್ರೆ ಬರ್ತೇನೆ ಅಂದ. ಅಂಚನೆ ಇತ್ತುಂಡು ಅಲ್ಪನ. ಮೀನ್ ತಿಂದರೆ? ಇಜ್ಜಿ, ತಿಂಡೆ ತಿಂಡೆ. ಓಕೆ, ತಿಂದರೆ. ತಿಂಡೆ. ಓಕೆ, ನೆಕ್ಸ್ಟ್ ದಾದೆ ಪ್ಲಾನ್ಸ್ ಪೂರ? ಫುಲ್ ಬಿಸಿ ಉಲ್ಲರೆ, ಬುಕ್ಕಿಂಗ್ ಮಸ್ತ್. ಇತ್ತೆ ಇತ್ತೆ ಗೊತ್ತು. ಇರ್ನ ಬಾಂಬೆಗೆ ಪೋಯರುಂಡು. ಅಂದು ಎಲ್ಲೆ. ಎಲ್ಲೆ ಪೋಂದುಲ್ಲರೆ. ಓಕೆ ರಕ್ಷಿತಾ, ಈತ್ ಬಿಸಿ ತನ ಡುಟ್ಲ ಇರ್ ಪಾತೆರ್ಜಿ ಪಂಡಲ ಎಂಕಲ್ ನೊಟ್ಟುಡ್ ಕುಲ್ದು ಆತ ಶೋಕೊಡ್ ಮೋಕೆಡ್ ಪಾತೆರಿಯರು. ಈರ್ನ ಒಂದೇ ಪ್ರೀತಿ ಜನಕ್ಲೆಗ್ ಮಸ್ತ್ ಇಷ್ಟ ಆಪುನಿ. ಸೊ ಈರ್ನ ಬ್ರೈಟ್ ಫ್ಯೂಚರ್ನ ಈರ್ ಕ ಎಂಕಲ್ನ ಇಂಡಿಯಾಡ್ ಮಾತ್ರ ಅತ್ತ ಇರ್ ವಿದೇಶಡ್ಲ ಮಲ್ಲ ಪುಗಾರ್ತೆನ್ ಕನವೊಡು, ತುಳುನಾಡಿಗೆ ಮಲ್ಲ ಪುದರ್ ಕನವೊಡು ಪಂದ್ ಎಂಕಲ್ ತುಳುನಾಡ್ದಕಲ್ ಮಾತೆರ್ಲ ಇರೆಗ್ ವಿಶ್ ಮನ್ಪ. ಏಪಲ ಈರ್ನ ಒಂಜಿ ತುಳುನಾಡ್ದ ಪ್ರೀತಿ ಇಂಚನೆ ಒರಿಯಾಡ್ ಪಂದ್ ಕೇನೋ. ಹಾ, thank you so much, thank you, I love you. ಪಲ್ಲೆ ಕೊಡ. Thank you so much, I love you Puttur, I love you. Thank you, thank you so much. ಈತ ಬಿಸಿತ ನಡುಟ್ಲ ರಕ್ಷಿತ ಆರ್ನ ಮನಸ್ಸನ್ನು ಬೆಚ್ಚಿದ ನಮ್ಮೊಟ್ಟುಡು ಬಾರಿ ಪೊರ್ಲ ಕಂಠದ ಪಾತೆರನ್ನು ಪಾತೆರಿಯರು. ಆರ್ನ ಭವಿಷ್ಯಗೆ ಎಡ್ಡೆ ಆವಡು ಪಂದ್ ಸುದ್ದಿದ ಕಡೆದು ವಿಶ್ ಮಂತೊಂದು. ಕ್ಯಾಮ್ರಾ ಪರ್ಸನ್ ಸುಧಾಕರ್ ಪಟೇಲ್ ಜೊಟ್ಟುಗು ಯಾನ ಹೇಮಾ ಜಯರಾಮ್, ಪುತ್ತೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.